ಸಹಕಾರ ಕೊಡೊಂದು ಬೈದ್ನಕ್ಲೆ ಅಂಚಾದ ಗೌರಿ ಗಣೇಶ ಮಹಿಳಾ ಮಂಡಳಿದ ಗುರ್ಕಾರ್ತಿ ಭಾರತಿ ಕೊಟ್ಟಾರಿ ಮಿತ್ತ ಚಾವಡಿಗೆ ಬರಬೇಕು. ಅಂಚನೆ ಗೌರಿ ಗಣೇಶ ಮಹಿಳಾ ಮಂಡಳಿದ ಒಂಜಿ ಸಕ್ರಿಯ ಕಾರ್ಯಕರ್ತೆ ಮಾತ್ರ ತಂದೆ ಪುರಸಭೆ ಸದಸ್ಯ ಆಯಿನ ಅಮಿತಾ ಗಟ್ಟಿ ಮಿತ್ತ ಚಾವಡಿ. ಬಂದು ಭಿನ್ನ ವಿಶೇಷವಾದ ಮಾನವ ಗುರುಪಳಂಚಿದ ಕೊರ್ಲ ಸಂಸ್ಕೃತಿ ನಮ್ಮವು. ಅಂಚಾದ ಬತ್ತಿ ಬಿನ್ನರಿಗೆ ಖಾಲಿ ಶಬ್ದ ಕೊಟ್ಬಿಡು ಎದ್ಕೊಂಡ ಮಾತ್ರ ತಂದೆ ಕುತ್ಕೊಂಡು ಕೊಡುದು ಎದ್ಕೊಂಡ್ರೆ ರುಜು ಬಾಯಿಸಿದ ಗುರುಕಾರ ಗೌರವ ಗುರುಕಾರ ಸುರೇಶ್ ನಾಯಕ್ ಅರಗಿ ಎ ಆರ್ ಗೋಪಾಲ್ ಮಿತ್ತ ಚಾವಡಿಗೆ ಬರ್ತದೆ. ಅಂಜನೆ ಬ್ರಿಡ್ಜ್ ಬಾಯ್ಸ್ನ ಅಧ್ಯಕ್ಷರಾದ ಸತೀಶ್ ಗಟ್ಟಿ ಅರಗಿ ಪುರಂದರ್ ಟೈಲರ್ ಮಿತ್ತ ಚಾವಡಿಗೆ ಬರ್ತದೆ. ಅಂಚನೆ ಬ್ರಿಡ್ಜ್ ಬಾಯ್ಸ್ನ ಸಂಘಟನಾ ಕಾರ್ಯದರ್ಶಿ ನೆಚ್ಚಿನ ಹರೀಶ್ ಕೊಯ್ಲ ಅರಗಿ ಸತೀಶ್ ಸದಾಶಿವ ಮಿತ್ತ ಚಾವಡಿಗೆ ಬರ್ತದೆ. ಅಂಚನೆ ಪ್ರಧಾನ ಅಂಚನೆ ಗಣೇಶ ಸೇವಾ ಸಮಿತಿಯ ಉಪಾಧ್ಯಕ್ಷರಾಗಿದ್ದ ರಾಜೇಶ್ ಮಿತ್ತ ಚಾವಡಿಗೆ ಬರ್ತದೆ. ಕೊಟ್ಟು ಕೊಟ್ಟು ಎದುಕೊಂಡು ಬರೋದಕ್ಕೆ ರಾಜೇಶ್ ಗೆ. ಅಂಚನೆ ಪ್ರಧಾನ ಅರ್ಚಕರಾಗಿ ಧನಂಜಯ ಉಳ್ಳಾಲ್ ಪ್ರಶಾಂತ್ ಮಿತ್ತ ಚಾವಡಿಗೆ ಬರ್ತದೆ. ಚೇತ್ವಲ್ಲ ಚೇತ್ವಲ್ಲ. ನಿತಿನ್ ಏರ್ಲ ಅಲ್ಲಿ ಮಿತ್ತ ಚಾವಡಿಗೆ ಬರ್ತದೆ. ಪ್ರಧಾನ ಅರ್ಚಕರಾಗಿ ಧನಂಜಯ ಅಂಚನೆ ಮಿತ್ರ ಚಾವಡಿ ನಂಚಿನ ಗೌರಿ ಗಣೇಶ ಮಹಿಳಾ ಮಂಡಳಿದ ಗುರುಕಾರ್ತಿ ಭಾರತಿ ಕೊಟ್ಟಾರಿ ಯಾರೇನ ಪುಷ್ಪಾವತಿ ಮಿತ್ರ ಚಾವಡಿಗೆ ಬರ್ತದೆ. ನಮಿತಾ ಗಟ್ಟಿ ಯಾರೇನ ಭಾರತಿ ಗೌಡ. ಬಂಧುಗಳೇ, ಅಭಿವೃದ್ಧಿ ಭಾರತದ ನಿರ್ಮಾಣದಲ್ಲಿ ನಾನು ಪಾಲ್ಗೊಳ್ಳುವುದಾಗಿ ಪ್ರಮಾಣ ಮಾಡುತ್ತೇನೆ. ಯಾವುದೇ ರೀತಿಯ ವಸಾಹತುಶಾಹಿ ಮನಸ್ಥಿತಿಯ ಕುರುಹನ್ನು ತೊಡೆದು ಹಾಕುವುದಾಗಿ ಪ್ರಮಾಣ ಮಾಡುತ್ತೇನೆ. ನಮ್ಮ ಶ್ರೀಮಂತ ಸಾಂಸ್ಕೃತಿಕ ಪರಂಪರೆಯನ್ನು ಉಳಿಸಿ ಬೆಳೆಸುವುದಾಗಿ ಹೆಮ್ಮೆಯಿಂದ ಪ್ರಮಾಣ ಮಾಡುತ್ತೇನೆ. ದೇಶದ ಏಕತೆ ಮತ್ತು ಒಗ್ಗಟ್ಟಿಗಾಗಿ ಶ್ರಮಿಸುವುದಾಗಿ ಪ್ರಮಾಣ ಮಾಡುತ್ತೇನೆ. ದೇಶಕ್ಕಾಗಿ ನನ್ನ ಕರ್ತವ್ಯ ಮತ್ತು ಜವಾಬ್ದಾರಿಗಳನ್ನು ನಿರ್ವಹಿಸುವುದಾಗಿ ಪ್ರಮಾಣ ಮಾಡುತ್ತೇನೆ. ಮಹಿಳಾ ಗೌರಿ ಗಣೇಶ ಮಹಿಳಾ ಮಂಡಳಿದ ಮಾತ ಸದಸ್ಯರಿಲ್ಲ, ಅಂಚನೆ ಬ್ರಿಡ್ಜ್ ಬೇಸ್ದ ಮಾತ ಸದಸ್ಯರಿಲ್ಲ, ಅಂಚನೆ ವೈದ್ಯನ ಬಿನ್ನೆರಿಲ್ಲ 76ನೇ ಸ್ವಾತಂತ್ರ್ಯೋತ್ಸವದ ಅಭಿನಂದನೆ ಸಲ್ಲಿಸುವ ಒಂದು ಎಂಗಲ ಈ ಕಾರ್ಯಕ್ರಮವು ಅರ್ಧ ಗಂಟೆ ಉಂಟು. ಈ ಕಾರ್ಯಕ್ರಮ ಯಶಸ್ಸು ಮಾತರಿಲ್ಲ ಅಭಿನಂದನೆ ಸಲ್ಲಿಸುವುದು ಎರಡು ಭಾಗಗಳು. ಸ್ವಾತಂತ್ರ್ಯೋತ್ಸವದ ಶುಭಾಶಯಗಳು. ಅಂಚನೆ ಎಂಕ್ಲ ಕರೆಗೆ ಹೋಗೋದು ಬೈದಂಚಿನ ಶ್ರೀ ಗೌರಿ ಗಣೇಶ ಮಹಿಳಾ ಮಂಡಳಿ ಬ್ರಿಡ್ಜ್ ಬಾಯ್ಸ್ ಅಂಚನೆ ಗಣೇಶ ಸೇವಾ ಸಮಿತಿ ಸದಸ್ಯರಿಗೆ ಮಾತೆರೆಗಳ ಶುಭಾಶಯ. ಸ್ವತಂತ್ರ ದಿಕ್ಕಿನ ಮಾತೆರೆಗಳ ಗೊತ್ತಿದ್ದ ವಿಚಾರ. ಅಂಚನೆ ಇನ್ನ ನಮ್ಮ ಮಾತೆರೆಲ್ಲ ಪ್ರತಿಯೊಂಜಿಲ ಸಾಮರಸ್ಯ ಉಪ್ಪೋಡು ದಯಪಂಡ ನಮ್ಮ ಸುರುಕಾದ ನಮ್ಮ ಪ್ರಕೃತಿನ ಪ್ರೀತಿ ಮನ್ಪೊಡು. ಅಂಚನೆ ಜನತೆ ಪ್ರತಿಯೊರಿಯನ್ನ ಪ್ರೀತಿ ತೂಂಡನೆ ನಂಗೆ ಸ್ವಾತಂತ್ರ್ಯ ತಿಕ್ಕಿಲೆಕ್ಕ ಶುಭಾಶಯ. ರಾಜ್ಯದ ಸ್ವಾತಂತ್ರ್ಯೋತ್ಸವಕ್ಕೆ ವೈದಿನಂಚಿನ ಗೌರಿ ಗಣೇಶ ಮಹಿಳಾ ಮಂಡಳದ ಸದಸ್ಯರು, ಅಂಚನೆ ಬ್ರಿಡ್ಜ್ ಬಾಯ್ಸ್ ಸದಸ್ಯರು, ಗಣೇಶ ಸೇವಾ ಸಮಿತಿದ ಮಾತಾ ಸದಸ್ಯರಿಗೆಲ್ಲ ಸ್ವಾತಂತ್ರ್ಯೋತ್ಸವದ ಶುಭ ಹಾರೈಕೆನ್ ಪನ್ಪೆ. ಬೊಕ ಈ 3 ಇಂಚ ಮಲ್ಪೆರೆ ಕಾರಣ ಏನಂಚಿನ ಬ್ರಿಡ್ಜ್ ಬಾಯ್ಸ್ ದಕ್ಲೆಗೆ ಯಾನ್ ಮಸ್ತ್ ಅಭಿನಂದನೆ ಪನ್ಪೆ. ಫಸ್ಟಿಗೆ ಏರ್ಲ ಮಲ್ಪೆರೆ ಇಂಚ. ಬೊಕ ಸ್ವಾತಂತ್ರ್ಯೋತ್ಸವದ ಬಗ್ಗೆ ದಾಲ ಪಾತೆರ ನಂಚಿನ ವಿಷಯ ದಾಲ ಇಜ್ಜಿ, ಮಾತ್ರೆಗ್ಲ ಗೊತ್ತಾಯಿನಂಚಿನ. ದುಂಬು ಮಸ್ತ್ ನಾಯಕರು ಇತ್ತೆರ್, ಅಕುಲು ಮುಕ್ಲಿತ್ತೆರ್, ಅವು ಪೂರ ಬುರ್ಚಿ ನಮಕ್. ಪಂಡ ಅಕ್ಲೆನ್ ನಮ್ಮ ತೂತಿಜ, ಪಾಠ ನೀನು ಕಲ್ತದ್ದು ಮಲ್ತದ್ದು ಮಾತ್ರ ಅತ್ತಂದೆ ನನದ ಜೋಕ್ಲಿಗೆ ಅವು ಏರಂದೆ ಗೊತ್ತುಪ್ಪಂದು. ಮಸ್ತ್ ಜನ ಸೈದೇರು. ಅಂಚ ತುಯರೆ ಬೋಂಡ ನಮಕ್ ಕೆಲವರು ಜೊತೆ ಮಾತ್ರ ಬುದಾರ್ ನಮ್ಮ ಪನ್ಪ. ತುಯರೆ ಬೋಂಡ ಯಾನಿ ಒಂಜಿ ಪೇಪರ್ ಓದಿನ ಲೆಕ್ಕಡು, ವರ್ಲ್ಡ್ದ ಒಂಜಿ ಲೆಕ್ಕ ಪ್ರಕಾರ 14,500 ಕೋಟಿ ಜನ ಸೈದೇರು ನಮ್ಮ ಸ್ವಾತಂತ್ರ್ಯ ಬೋಡಾದ ಬ್ರಿಟಿಷರು ಆಳ್ವಿಕೆ ಮಾಡ್ಕೊಂಡಿದ್ದ ಟೈಮ್. ಅಕ್ಲಿನ ಪೂರ ನಮಕ್ ನೆನಪುದಿಯಾರ ಆಪುಜಿ. ಇತ್ತೆ ನಮ್ಮ ದಾದ ಮನ್ಪೊಡು ಪಂಡ, ಇತ್ತೆ ನಮ್ಮ ಜೋಕ್ಲೆಗ್ ಬ್ರಿಟಿಷರ ನಾಯಕರು ಅಕುಲು ಮುಕ್ಕುಲು ಪಂಪ್ನ ಬದಲು ನಮ್ಮ ಇಲ್ಲಡೆ ಒಂಜಿ ನಾಯಕಿ ಉಲ್ಲೆರ್. ದಯಪಂಡ ಜೋಕ್ಲಿನ ಪೊಪ್ಪನೆ ಒಂಜಿ ನಾಯಕಿ, ಫಸ್ಟ್ ಹೀರೋನೇ ನಮ್ಮ ಇಲ್ಲದ ಆಂಜು. ಅಕುಲೇ ಸರಿ ಇತ್ತಿನ ಮಾತ್ರ ನಮ್ಮ ಜೋಕ್ಲು ನಮಕ್ ತೋರಿಸ್ಕೊಡು. ನಮ್ಮ ಜೋಕ್ಲೆಗ್ ನಿಕ್ಲೆ ನಿನ್ನ ಹೀರೋ ಏರ್ ಪಂಡ ಆ ಬಾಲೆ ಪನೋಡು, ಎನ್ನ ಪೊಪ್ಪನೆ ಇಂಕೆ ಹೀರೋ, ನಮ್ಮನೆ ಹೀರೋಯಿನ್ ಪಂಡು. ಒಂದು ಜೋಕ್ಲು ಆವಡ್, ಆಣ್ ಜೋಕ್ಲೆಗ್ ಆವಡ್, ನಮ್ಮ ಸ್ವಾತಂತ್ರ್ಯ ಬಗ್ಗೆ ದುಂಬುದಕ್ಲೆ ಪನ್ಪುನ ಬದಲು ಇತ್ತೆ ನಿಕ್ಲು ಎಂಚ ನಡಪುಲೆ ಪಂಡ್ದು ನಮ್ಮ ಮಾತ ಇಲ್ಲದಕ್ಕಲು ನಮ್ಮ ಪರಿಸರನ ಪ್ರೀತಿ ಮಲ್ಪೊಡು, ಪ್ರಕೃತಿನ ಪ್ರೀತಿ ಮಲ್ಪೊಡು, ಮರನ ಪೂರ ನಡುಡು. ಅವತ್ತಂದೆ ನಮ್ಮ ನೆರೆಕರೆಗೆ ಒಂಜಿ ದಾದಾಂಡ್ಲ ಒಂಜಿ ನಮರ್ದ ಆಪುನಂಚಿನ ಹೆಲ್ಪ್ ಮಲ್ತೊಂದು ಮಾತ್ರ ನಮ್ಮಕ್ಕಳು ಜಾತಿ ಭೇದ ಬುರ್ಚಿ, ಮೆಗ್ಗೆ ಪಾಲಯ ಮೆಗ್ದಿ ಪಾಲಿ ಮನ್ಪುನ ಭಾವನೆ ನಮ್ಮ ಉಪ್ಪೋಡು ಬಂದು ನಮ್ಮ ಜೋಕ್ಲಿಗೆ ನಮ್ಮ ಕಲ್ಪೊಡು. ಬುರ್ಚಾಂದಿನ ಅಭ್ಯಾಸ ಮಲ್ಪುನ ಆವಡ್, ಕೆಟ್ಟ ಕೆಟ್ಟ ಜನಕ್ಲೆನ ಗೆಳೆತನ ಮತ್ತು ದಕ್ಲು ಬುರ್ಚಾಂದಿನ ಅಭ್ಯಾಸ ಪೋಪು ಪೋಯರ ಬಲ್ಲಿ ಪಂಡ್ದು ಜೋಕ್ಲಿಗೆ ಎಲ್ಲಿ ಹಿಡ್ದು ಇಂಚನೆ ನಮ್ಮ ಬಂದು ಹಿಂದುತ್ವನ ಸಂಸ್ಕೃತಿ, ನಮ್ಮ ಭಾರತದ ಸಂಸ್ಕೃತಿ ದಾದ ಪನ್ಪುನೇನು ಜೋಕ್ಲಿಗೆ ಎಲ್ಲಿ ಹಿಡ್ದು ನಮ್ಮ ಬಂಡದ ಗೊರ್ದು ಮಿತ್ತು ಮಲ್ಲ ಮಲ್ತನ. ನನ್ನ ಕೂಡ ಏರ ಬ್ರಿಟಿಷರು ಬರೋಡು ಮಂದಿ ಇಜ್ಜಿ ನಮ್ಮ ದೇಶಕ್ಕೆ. ನಮ್ಮ ಉಲೈಡೆ ಉಲ್ಲೇರು ಕೆಲವು ಬ್ರಿಟಿಷರು. ಅಕ್ಲಿನ ನಮ್ಮ ನಮ್ಮ ಜೋಕ್ಲಿಡ್ದ ಹತ್ರ ಅಕ್ಲಿನ ಸರಿ ಮಲ್ಪುನಂಚ ಅಕ್ಲಿದಾಲ ಮುದ್ದು ಗೋಲೆ ಮಲ್ಪುನಂಚ ಆ ಜೋಕ್ಲಿ ಸರಿ ಮಲ್ತದು ನಡಪವನಂಚಿನ ನಮ್ಮ ಜೋಕ್ಲಿ ಶಿಕ್ಷಣ ಕೊರ್ದು ಎಡ್ಡೆ ರೀತಿ ನಮ್ಮ ಜೋಕ್ಲಿ ನನ್ನದು ಎಡ್ಡೆ ಯೋಧರ ಲೆಕ್ಕ ಬಂದು ನಮ್ಮ ಸಾಂಕದು. ಅಂಚನೆ ನಮ್ಮ ದೇಶಡಿತ್ತಿನಂಚಿನ ರೈತರಾವಡು, ನಮ್ಮ ದೇಶದ ನಮ್ಮನ್ನು ಕಾಪುನಂಚಿನ ಯೋಧರು ಅಕ್ಕಲು ಕಾತಿಜ್ಜಿನ ನಮಕ್ ನಿದ್ರೆ ಮಲ್ಪರ ಇಜ್ಜಿ. ರೈತ ಬೆಂದಿಜ್ಜಿನ ನಮಕ್ ಒನಸಿಜ್ಜಿ. ಅಕ್ಲಿಗ್ಲ ಎಡ್ಡೆ ರೀತಿದ ಒಂಜಿ ಸಪೋರ್ಟ್ ಕೊರ್ದು ಮಾತೆರ್ಲ ಪ್ರೀತಿ ಸಹಭಾಗಿತ್ವಡ್ ಇತ್ತದು ಎಡ್ಡೆ ರೀತಿಡ್ ನಮ್ಮ ಜೀವನ ಮಲ್ಪೊಡು. ನೆರೆಗರೆಗೆ ಒಂಜಿ ಕಷ್ಟ ಆಂಡ ಆಯ್ ನೆರೆಕರೆ ಉಪ್ಪಡ ಅಂಚ ಪಂಡ ತೂವಂದೆ ನಮ್ಮರ್ದ ಆಪುನಂಚಿನ ಸಹಾಯ ಮಲ್ತದು ಅನ್ಯಾಯ ಮಲ್ಪಂದೆ ನ್ಯಾಯ ಪ್ರಕಾರವಾದ ನಮ್ಮ ಜೀವನ ಮಲ್ತನ ಅವೇ ನಮ್ಮ ದೇಶಕ್ಕೆ ನಮ್ಮ ಕೊರ್ಪುನಂಚಿನ ಮಲ್ಲ ಒಂಜಿ ಆಸ್ತಿ. ದಾಲ ಪಂಡ್ರೆ ಇಜ್ಜಿ ಮಾತ್ರೆಗ್ಲ ಧನ್ಯವಾದ. ಗಣೇಶ ಸೇವಾ ಸಮಿತಿದ ಮಾತಾ ಭಕ್ತರಿಗಳ ಏನು ಸ್ವಾಗತ ಮಾಡ್ತೇನೆ. ಅಂಚನೆ ಇನಿ ಪಾತೆರ್ನಂಚಿನ ವಿಷಯದಲ್ಲ 26ನೇ ಇನಿ ಮಾತ ಜನಗಳು ಸೇರಿದೆ ಒಂಜಿ ಆಚರಣೆ ಮಲ್ಪುನನೆ ಒಂಜಿ ಮಲ್ಲ ವಿಷಯ. ಮಾತೆರ್ಲ ಮಾತಿರ್ಲ ಮಾತು ಜನರೆಲ್ಲ ಒಗ್ಗಟ್ಟಡು ಉಪ್ಪಿನನೆ ನಮ್ಮ ದೇಶವು ಮಲ್ಲ ಒಂಜಿ ಕೊಡುಗೆ ಬಂದು ಅವೇನು ಪಂಡ ಪಂಡ ಅಂಚಿತ ಮಾಮಲ್ಲ ತಂಡನ್ನು ಕೊಂಡಾಡಿ ಅಂಚಿತ ನಕಲು ಇನ್ನಿತ ಈ ಒಂದು ಕಾರ್ಯಕ್ರಮವನ್ನು ಅಟನೆ ಮಾಡಿದರೆ ಇನ್ನಿತ ಕಾರ್ಯಕ್ರಮದ ಮಿತ್ತ ಚಾವಡಿ ಮೂಲಕ ಆತನ ಗೌರವ ಗುರುಕರಾಗಿದ್ದ ಸುರೇಶ್ ನಾಯ್ಕ ಮಾತಿನ ಪರವಾದ.